ಏರೆಗ್ಲ ಪಾಲು ತಿಕ್ಕಂದಲ್ನ ಸಂಜುಗು ತುಲೆ ಕೊರ್ಪುನಿ. ಮೂಜಿ ಜನತ ಬರ್ಡೇ ಸೆಲೆಬ್ರೇಷನ್, ಮೂಜಿ ಜನತ ಅಂದ. ಆಂಡ್ ಕೇಕ್ಲ ಗಾಡಿ ಬೋಂಡು ಕಂಡು ದಿನೊಂದಿಲ್ಲ ಶಿವರಾತ್ರಿಗೆ. ಶಿವರಾತ್ರಿ ಬಂಡರಿ ಕೇಕ್. ಅದು ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಇನಿ ಐಶು ಬೊಕ್ಕ ವಿಘ್ನೇಶ್ವರನ ಬರ್ತ್ಡೇ. ಅಂಚೆಂಕಲ ಅನಂತ ಅಡಿಗೆ ಬೈದ. ಇನಿ ಕಂಪ್ಲೀಟ್ ಬ್ಲಾಗ್ ಬರ್ತ್ಡೇದ. ಎಂಕಲೊಟ್ಟಿಗೆ ಸಚಿನ್, ಸಂಜು ಬೊಕ್ಕ ಅಪ್ಪುಲ್ಲೆ ಬೊಕ್ಕ ಮುಲ್ಪ ಪೂರ ಉಲ್ಲೇರು, ಬಿನ್ನೇರು ಮಾತ ಉಲ್ಲೇರು. ಬಲ್ಲೆ ನಿಂತ ವ್ಲಾಗ್ ಶುರು ಮನ್ಪುಗ. ಆ. ಪೊಪ್ಪ ನಂಬರ್ ಗುರಿ. ಪೊಪ್ಪನ ಎನ್ನ ಪೊಪ್ಪ ತೀರ್ದು 15 ವರ್ಷ ಆಂಡು. ಈ ಹೆಚ್ಚಿನ ಅಜ್ಜ ಪೊಪ್ಪನ ನಂಬರ್ ಓಡಿಗೆ ಅಜ್ಜಾಗ. ಗಂಡನ ಗಂಡನ ನಂಬರ್. ಗಂಡನ ನಂಬರಾ? ಫೋನ್ ಅಂತ. ಕೊರ್ಲೆ ಮಲ್ಪೆ. ಏರೆಗ್ಲ ಪಾಲು ತಿಕ್ಕಂದಲ್ನ ಸಂಜುಗು ತುಲೆ ಕೊರ್ಪುನಿ. ಪಾಪಯ್ಯ. ಓ ದೇವ, ಆಂಡ ಕೊರ್ದು ತಿನ್ಪೆ ಅಂದು ಎನ್ನ ಮಗಲ್ ತುಲ. ಲಚ್ಚನ್ ತೋಜಾವಜಿ, ಲಚ್ಚನ್ ತೋಜಾವಜಿ ಪನ್ಪರತೆ. ವಿಡಿಯೋ ಬಂದಾಗ ಮಲಿಂಚನೆಂದೆ. ಪಿಟ್ಟೆ ಪಿಟ್ಟೆ, ಹಾಯ್ ಮನ್ಪು. ಶೇ, ಹಾಯ್ ಅನ್ಪು ಬಾ. ಹೊಸ ಜನ ವ್ಲಾಗ್ ಇತ್ನೆಟ ಲಾಗ್ ತೋಪದಿಜಿ. ಮುನ್ನಾಮು ಹಂಡದು. ಹಾಯ್ ಅನ್ಪುಲೆಂಜಿ. ಲಚ್ಚು ಲಚ್ಚು ಲಚ್ಚು, ಕೂ, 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 ಕೂಗುಲು. ಇನಿ ಬಾಲೆ ತೋನೆರ ಜನ ಉಂಡು. ಏತು ಬಡ್ತನ ಬ್ಲಾಗ್ ಅನ್ಪೋಲಿ. ವಸಂತ್ಯ ಕೊಲ್ಲೇರು, ವಸಂತ್ಯಕ್ಕ ನಮಸ್ಕಾರಗೆ. ನಮಸ್ಕಾರ ಅಂದ್, ನಮಸ್ಕಾರ ಅಂದ್, ನಮಸ್ಕಾರ ಮಲ್ಲೆಂಜಿ. ಬತ್ತನೈತಿ ಯಾನ್ ಬತ್ತತ ಬೊಕ್ಕ. ಏ ಯಜಮಾನ್ರು ಬರೋಡಾ? ಹಾ, ಬರುವೇರು. ಬರ್ಡೇ ದಕ್ಕಲ್ನ grand entry and birthday girl and boy ಅಕಲೆ ಬೋದು ಕೇಕ್ ಕನಪುಲ ಕಾತಣು ತುಲೆ. ಆ? ಅಂದ ಆ. ಓ ಮೆಕ್ತಿಗ್ ಮೆಕ್ತಿಗ್. ದೊಡ್ಡ ಒಂದು ಕೋರಿ ಸುಕ್ಕನ ಸುಕ್ಕಾಗ ದೊಡ್ಡನ ಕೋರಿ ಸುಕ್ಕ ಅವನುಂಡು. ಅರನ ವಿಡಿಯೋ ದೆಪ್ಪೋಚಿ ಪಂಡೇರು. ಆಂಡಲ ಯಾನ್ ಅರನನೆ ವಿಡಿಯೋ ದೆತ್ತಂದುಲ್ಲೆ. ತುಲೆ ದೊಡ್ಡ ಕೋರಿ ಸುಕ್ಕ ಮಲ್ತಂದುಲ್ಲೇರು. Birthday special. ತುಲೆ ಡೆಕೋರೇಷನ್ ಪೂರ ಅವನುಂಡು. ಕೊಟ್ಟ ಹಿಡು ಡೆಕೋರೇಷನ್ ಮಲ್ದೇರು. ಲೋಗೋ ಲೋಗೋ ಅತ್ತಿಯೇ ವ್ಲಾಗ್. ಲೋಗ್ ಬರೀತಿಲ್ಲದೆ. ಟೋಟಲ್ ಮೂಜಿ ಕೇಕ್ ಉಂಡು, ಮೂಜಿ ಕೇಕ್. ಜನ ಮಸ್ತ್ ಉಲ್ಲೇರು. ಮುಲ್ಪಾರ್ದು ಬತ್ತಿನ ಫುಲ್ ಜನಾನೇ. ಓ ದೇವರೇ, ಅವ್ವ. ಬೀಜ ಮಾಲ. ಕೇಕ್ ಒಂದು. ಏ ಮುಕುಲಿತ್ತೇನೆ ತಿನ್ನೋದುಲ್ಲೇರು. ಚೆಕ್ ಚೆಕ್ ಎಂಚಿನಯ ಬುದಾಯ್ತೇಕ ಸೆಲೆಬ್ರೇಷನ್ ಒಂದು ಅರ್ಧ ವರ್ಷ ತಿಂದಾಂಡು ಅಂದು ಕನತ್ಯೊಕ ಟೇಸ್ಟ್ ತೋಡು. ಮಾತ ತಿನ್ನುವೆ ಮಾತ ತಿನ್ನುವೆ. ಆಯ್ ಪೂರ ತಿನ್ನುವೆ. ಮೂಜಿ ಜನತ ಬರ್ಡೇ ಸೆಲೆಬ್ರೇಷನ್. ಮೂಜಿ ಜನತ ಅಂದ ಆಯನಲ್ಲ ಬರ್ಡೇ ತಾ. ಏ ಚಡ್ಡಿ ಚಡ್ಡಿ ಎಂಚಿನ ಕೊರಡು. ಮಾತೆಲ್ಲ ಬರ್ತದೆ. ಮಾತಿರ್ಲ. ಮಾತೆಲ್ಲ ಒತ್ತರತ್ತ. ಬರೋದು ಆಂಡ್ ಕೇಕ್ ಲಗಾಡಿ ಬೋಂಡು, ಕೇಕ್ ಲಗಾಡಿ ಬೋಂಡು. ಆ ಆ ಮಹಾಪೂಜೆ. ಬಚ್ಚಿನ ಭಕ್ತಾದಿಗಳೇ. ಅಡ ಪದ್ಯ ಪದ್ಯ ಜಾ. ಆ ಆ ಅಡ ಯಾರ್ದು ನಾನಲ್ಲಪ್ಪ. ಕೇಕ್. ಏ ಸೂನ್ ಉಂಟು. ಮಂಗಲಾಗಬಹುದು. ಫುಲ್ ತಿನ್ನಿಯರ ಶುರು ಅಂತದ್ಲ. ಫುಲ್ ಬೆಂದಿರುತ್ತೆ, ಡೈರೆಕ್ಟ್ ಬತ್ಲಕೊಂಡು. ಓ ಪಾಪ ಪೊಸ ಅಂಗಿಲ ಗಾಡಿ ಬೋಂಡು. ಏ Happy birthday. Happy birthday. ಓಪೆ ದಟ್ಟುಂಡು. ಪಕ್ ನೆಟ್ ಅರ್ಧವಾಸಿ ಕೇಕ್ ಪೂರ ಖಾಲಿ ಆಗ್ತದೆ ನೆಟ್ಟ ಮಿತ್ತದ ಡೆಕೋರೇಷನ್ ಇಜ್ಜೆ ಇಜ್ಜೆ. ಅಲ್ಲ ಚಿಂತನೆ ಹೆಚ್ಚಿಗೆ. ಫೋಟೋ ದೆಪ್ಪಲೆ ಕ್ಲೇನಾ? ಅಲ್ಲ, ಅಲ್ಲ, ಫೋಟೋ ಫೋಟೋ ಕೊಡು. ಅಜ್ಜಿ ಬರ್ತಾರೆ, ಅಜ್ಜಿ. ಬರ್ತ್ಡೇ ನೀವು ವರ್ಷ ಬರ ಆತ ಐಲ್ಲ ಸರಿ ಕಟ್ ಓ ಗ್ರ್ಯಾಂಡ್ ಎಂಟ್ರಿ. ಮಧ್ಯ ಅವತ್ತಿ ಮಧ್ಯ ಮಧ್ಯ ಸೇರಿ ಬರ್ತೀರಲ್ಲ. ಏ, ಆ ಎಡ್ಡೆ ಬಂಡಿ ಮಧ್ಯ ಅಸ್ತಿ. ಬೇತನೆ ಮುಲ್ಪ ಅಜ್ಜಿ ಕುಂದಿನ. ಯೂಟ್ಯೂಬ್ ನಿಕ್ ಇಜ್ಜತ ಪೋಪು ನಿತ್ತಿಟ್ಟ ಇಜ್ಜತ. ಏ ನಮ್ಮ ದೊಡ್ಡ ಬತ್ತೀರ ಒಂಜಿ ಚಪ್ಪಾಳೆ ಮಾಡ್ಲಿ, ಚಪ್ಪಾಳೆ. ಇನ್ನೊಂದು ಬರ್ತಾರೆ ಗೌಜಿ ಬರ್ತಾರೆ. ನಿನ್ನ ಈ ಸರ್ತಿ ನೇವರು ಮೈದಾನ ನಿನ್ನ ಮಾಡ್ತಾನ್ಲ ನಿನ್ನ ಮಾಡ್ತಾನ್ಲ. ನಾಯ್ದು ಸಂಕಲ ಅಲ್ಲ, ನಾಯ್ದು ಸಂಕಲ. ಅಂದು ಮಾರ ಇತ್ತಿನಕಲ ಬಲ್ತೊಂದು ಮಾತ ಮಾತ ಉಂಡು ಮುಲ್ಪ. ಬೇಗ ಬೇಗ. ಇಲ್ಲ. ಅಜ್ಜ ಒಂಜಿ ಡಿಜೆ ಬಾಡ್ಲ ಅಜ್ಜ. ಅಜ್ಜಿ. ಓ ದೊಡ್ಡ, ಓ ದೊಡ್ಡ. ನೆತ್ತ ಬಂದಿಡಿ ಪತ. ರಪ್ಪ ರಪ್ಪ ಬಿಳಿ ಬಾಡ್ಲೆ, ಬಿಳಿ ಬಾಡ್ಲೆ, ಬಿಳಿ ಬಾಡ್ಲೆ. ಎಂಚಿನ ಅವು ಕೇನಿ ಬೇತೇನೆ. ಮೂಜಿ ತಿಂಗಳು ತಿನ್ನನ್ಲೆ ಕಾಣ್ಪ. ಬಂತು. ಹೆಚ್ಚಿನಯ. ಯಾನ್ ಕೊರ್ಲಕ. ಅಲ್ಲ, ಬರ್ತಿದೆ ಕಣ್ಣಲಿಕ್ಕೆ ಮಜಾ. ಕೊಟ್ಟಜ್ಜಿ. ಬರ್ತಿದೆ. ಬೇ ಕೊರಿಯರ್ ಹತ್ತು ಹೋಯ್ನಿ ದತ್ತೋನಿರ ಇನಿ ಬಾಸೆ ಜನ. ಆಮೆಲ್ಲ. ಅಮ್ಮ. ಅದು ಬರ್ಡ್ ಅಕ್ಲೇನ ಮುಕ್ಲೇನ ಶಕ್ ಹಾ ಡತ್ತ ವೇಸ್ಟ್ ಮಂತೇರಿ ಖಾಲಿ ಅಪ್ಪು ಬತ್ತದು ಓದಲಿರವ. ಎಂಚಿನ ನಾನೊಂಜಿ ಉಂಡು. ಅಂಗಿ ದೆಕ್ಕಲೆ. ಅಂಗಿ ದೆಕ್ಕು ಬಡಿ. ಏ ನಾಯ್ದೈತಡೆ ಬೋಲೆ ನಕ್ಕು ಎಂಚಾಣ ಅಜ್ಜ. ಬಾರಿ ಬರ್ಲಾತ. ಬಾರಿ ಬರ್ಲಾತಂಡು. ಅಣ್ಣ ಇತ್ತಿನ ಹಾ. ಇತ್ತಿನ ಬರ್ತಾರೆ ಓಲ್ಲ ಅಂದು. ಆತ ಚಕ್ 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 ಮಾತಾಡ್ಲ ಬೋದು ಬತ್ತ ಒಂದು ಉಲ್ಲೇರು. ಅತ ಮಾತ ಕೇಕ್ ವೇಸ್ಟ್ ಮಾಡ್ತೇರು. ಈ ಜನ ಮಾತ್ರ ತಿನ್ನೋದಿಲ್ಲ ನಾವೇ. ನಾನೊಂದು ಜಾಯಿನ್ ಆಯರು. ಕಂಡು ತಿನ್ನೋದಿಲ್ಲ ಶಿವರಾತ್ರಿಗೆ. ಶಿವರಾತ್ರಿ ಬಂಡರಿ ಕೇಕ್ ಅಲ್ಪೋರಿ ದೆಕ್ಕೊಂದಿಲ್ಲ, ರಂಚನೆ ದೆಕ್ಕಲೆ ಪೋಲೆ ಅಲ್ಪೋರಿ ದೆಕ್ಕೊಂದಿಲ್ಲ. ಇಂಬಿಯಾಗದ ಮೆತ್ತಾದ ಜಾರು ಈ ಮರಲಾಗಿ. ಏ ಇಂಬಿಯಾಗದಾನೆ ಮೆತ್ತಾದ ಜಾರು ಅಂಗಿ ಅವಡು. ಎಕ್ಕಾರ್ ದಿಂಚಿ ಪಾನೊಂದುಲ್ಲೇರು ಬೊಡೆದಿ ನೆರ್ಪಲು ಬೊಡೆದಿ ನೆರ್ಪಲು ತುಕೋರ ನೆರ್ಲೆ ಬೊಡೆದಿ. ಒಂದು ಸೂಪರ್ ಒರಿ ಪುಂಡಿ ವೈಪ ಅಂದುಲ್ಲೇರು. ಎಂಚ ಪುದಾರ್ ನಿರಂಜನ? ವಿನಯ. ವಿನಯ ಅದು ಪುದಾರಿಗೆ. ವಿನಯ. ಜೀಸೌ. ಯಾರು ಅವನು? ಮಾತ ಒಂಜಿ ತೋಪಲೆ ತೋಪಲೆ ಮುಟ್ಪಾಡು ತೋಪಲೆ. ಆಡಂಡು ಇನ್ನು ಮೊಬೈಲ್ ಅವರು ಉಂಡು. ಗುಡ್ಡೇಡು ಪ್ರವಾತಿರುದಿಲ್ಲ. ಉಂಡು. ಅವೇಲ್ ಗುಡ್ಡೇಡು. ಏರಿ ಏರಿ ಏರಿ. ಬಂಟೋಲಿಗೆ ಗುತ್ತು ನಂದಲಿಗೆ ಶ್ರೀಕಾಂತ್ ಭಟ್ ನಮ್ಮ ಏರ್ಕೊಂಡ ನಮಗೆ. ಫುಲ್ ಡೀಟೇಲ್ ಅದು ಬಂಡೇರು. ಸಚಿನ್ ತರಕಾರಿ ಐಕಾಯಗ ತರಕಾರಿ ಬಾರ್ದು ಬರೋದಿಲ್ಲ. ಕೊರ್ಲೆ ಕೊರ್ಲೆ. ಆ ತಾರ ಇಲ್ಲ. ತರಕಾರಿ ಅಂತ ಅಲ್ಲೇ ಬಂದು ಪೋಯಿ.